ಮೋನೆಗ್ ಒರ ಬಣ್ಣ ಪಾಡ್ಂಡ ಬಣ್ಣೊಗು ನಮ ಬೋಡುಂದಾಂಡ ಅವು ಬಣ್ಣ ನಮನ್ ಒಯ್ತೊನ್ನಂಚಿನ ಶಕ್ತಿ ಇಪ್ಪುನಿ ಬಣ್ಣೊಗ್ಗೆ. ನಮ ಯಾಪಲ ದೈವ ಕಟ್ಟುನಗಲ ಒಂಜಿ ಪಾತೆರ ಉಂಡು. ದಾಯೆಗಂದಿಗೇಂಡ ಅರ್ದಾಲ್ ಪೂಜಿನಗ ಅಕ್ಲು ಮಣಿ ಪೂಜೆ ಅಕ್ಲ ಬೇಲೆ. ಆ ಪೊರ್ತುಗು ಅಕ್ಲಿಗೆ ಆ ದೈವಲು ಸ್ಪರ್ಶ ಅಪ ಅಂತ ಪನ್ಪೇರು ಮತ್ತ ತೆರಿದಿನಕ್ಲು, ಎಂಕ್ ತೆರಿಯ. ಅಂಚಾದ್ ಬಣ್ಣೊಗಾತ್ ಬಲ ಉಂಡು. ಒಂಜಿ ಎಂಕಲ ಕಲಾವಿದರು ಮಲ್ಪುನು ಶಾರದೆನ ಆರಾಧನೆ. ಅಂಚಾದ ಅಪ್ಪೆ ನಂಕ್, ಯಾನ್ ಯಾಪಲ ಒಂಜಿ ವೇದಿಕೆ ಪನ್ಪುನ ಉಂಡು, ಎಂಕ್ ಅಪ್ಪೆ ರಡ್ಡೆಂದು. ಒಂಜಿ ದಾಯೆಗೆಂದು ಕೇಂಡ ಎಂಕ್ ಪೆದಿ ಅಪ್ಪೆ ಒಂಜಿ ಇಂದಾಂಡ ಕುಡೊಂಜಿ ಅಪ್ಪೆ ಎನ್ನ ಶಾರದಾ ಮಾತೆ. ಎಂಕ್ ಜೀವನ ನಡಪಾರ ಸಾದಿ ಕೊಡ್ತಿನಾರು ಶಾರದಾ ಮಾತೆ. ಅಂಚಾದ್ ಎಂಕ್ ರಡ್ಡಪ್ಪೆ. ಐಡ್ದ್ ಬೊಕ್ಕ ರಂಗಭೂಮಿಡೆ ಬರೊಡುಂದಾಂಡ ಕಾರಣ ದಾದ ಅಂದ್ ಕೇಂಡ, ಉಂದುವೇ ದೇವಸ್ಥಾನದ ಪ್ರತಿ ಒಂಜಿ ಜಗಲಿಡ್ಲ ಪಂಡ ಸ್ಟೇಜ್ಡ್ ಯಾನ್ ಆಕ್ಟ್ ಮಲ್ತಿನ. ಶರಾವ್ ದೇವಸ್ಥಾನ ಆವಡ್, ಕಾಳಿಕಾಂಬ ಆವಡ್, ಪಾಂಡೇಶ್ವರ ಆವಡ್, ಕದ್ರಿ ಆವಡ್, ಬೇತೆ ಬೇತೆ ದೇವಸ್ಥಾನೊಲೆಡ್ ಎನನ್ ಲೆತ್ತೊಂದಿತ್ತೇರು.